guys. Ini kalau betene plan ditta, pide podu gobi manchuri tinodu banditta. Mana ada bukan mana kerpa. Depending sama data kai. Anca panderi ini pide po bimborci dada nama nasijige. Anca gobi manchuri mantu korle ini panderi. Anca itu gobi manchuri mantu pore kulpi darda. So gobi manchuri manda ini actually Saturday. So Shaniwara Sante both baidundu. Shaniwara Sante ಒಂದು ಸಾಮಾನು ಕಂದುಂಡು. So ಐಟೆ ಆಪುಂಡು ಬರೋದುಲೆ ಗೋಬಿ ಮಂಚೂರಿ ಆಪುಂಡ ತೂಕ. ಗೋಬಿ ಮಂಚೂರಿ ಆಪುಂಡು. ತೂಕ. ಅವೇ ಗೋಬಿ ಮಂಚೂರಿ ಆಪುಂಡ ತೂಕ. ಕೆಲವು ಐಟಮ್ ಬರೋಂಡು ದಾದ ಬರೋಂಡು ಅಂತ ತೋರಿಸ್ಬಾವೆ. ಸದ್ಯಕ್ಕೆ ಅನಿತ್ತ ಕ್ಯಾಮೆರಾ ಎದುರುಲ್ಲ. ಬೊಕ್ಕ ಮೇರನೆ ಪಾತೆರ್ಪಕ್ಕೆ ಎನ್ನ ಮೆಗ್ದೋರ್ತಿಲ್ಲೋಲು. ಇತ್ತ ಕ್ಯಾಮೆರಾ ಪಾತೊಂದು ಫುಲ್ ಸ್ಟಕ್ ಆತೋಲು ಇತ್ತ ಅಡಿಗೆ. So ಆಕುಡು ಅರ್ಜನ ದಾದ ಬರ ಕಾರ್ಬಾರ್ ಮೇಲೆ ಬರ್ದುಪೆ. ಟೇಸ್ಟ್ ರಿವ್ಯೂ ಯಾನ್ ಕೊರ್ಪೆ ಲಾಸ್ಟ್ ಗೆ ದಾದ ವಿಷಯ ಗೋಬಿ ತಿನ್ನೋಲಿಯಾ ಅತ್ತ ತಿನ್ನೋಲಿ ಅತ್ತ ತೂಕ. ಒಲ್ಲತ್ತ ನಮ್ಮ ಮೂಲೆಲ್ಲತ್ತ ಆತಲ ದಾಲ ಆಜಿನ ಏತ್ಲ ಟಾಯ್ಲೆಟ್ ಉಂಡು ಏತಕ್ಲ ಬಲ್ಪೋಲಿ ಐಡದಂಡು ಅಚ್ಚಂದ ಇರಗೆ ಇರ್ನ ಒಂದು ಇಂದತ್ತ ಬಿತ್ತು ಫುಲ್ ಡೌನ್ ಎಂಕುಲು ಆನ್ಲೈನ್ ನ ಮೈತಿದಿಲ್ಲ ಸಕ್ಕತ್ ಮನ್ಪುವ ತುಳ್ಳಿ ಕೊಡಿನಲ್ಲ ಓಕೆ ತೂಕೆ ದಾದಪುರ ಸಾಮಾನು ನಾವು ಪೂರ ತೋಚ್ಪಾವೆ ಅನ್ನೋರ ದಾದಪುರ ಐಟಮ್ ಇಂಗ್ರೀಡಿಯೆಂಟ್ಸ್ ಪೂರ ಯೂಸ್ ಮಾಡ್ಪೇರ್ ಪೂರ ತೋಚ್ಪಾವೆ ಅನ್ನ ಸೊ ಇರ್ ತೆಲ್ಪಡ್ಚೆ ತುಳು ಟಂಚನೆ ಅನ್ಬಿಡಿ ಐಸಾ ಈ ಬೋಲ್ತಾ है ಬೇಬಿ ಮಲ್ಲೇಜಿ ಸೊ ದಾದ ತೆಲ್ಪು ಬಾರಿ ಖುಷಿ ತುಳ್ಳಿ ಇರುತ್ತೆ ಗೋಬಿ ಮಂಚೂರಿ ಹಾಕೋದು ಬೇದಾರ ಹಾಕೋದು ಪನ್ಪೆ ನಿಕ್ಲೆಗೆ ಸೊ ಕೆಲವು ಇನ್ನೊಂದು ಪೂರ ಐಟಮ್ ಉಂಡು ಒಂದು ಅರ್ಜನ್ ಎತ್ತ ಇನ್ನು ಪೂರ ಪನ್ಪೆ ಇರ್ದುಕೆ ಮೊಕಲೆಲ್ಲ ಲಾಸ್ಟ್ ಮಾತ್ರ ರಿವ್ಯೂ ಯಾನೆ ಮಲ್ಪುನು ತಿಂದು ಪೂರ ಎಂಚೊಂಡು ಯಾನೆ ಪನ್ಪಿನಿ ದಾಲ ಆಂಡಲೆ ಇಂಕಿ ಮಲ್ಲೇಜಿ ದಾದ ಅನ್ಪು ಎಂದಾನೆ ಆತ ಮೆಗ್ದಿಲ್ಲ ಅಂದಾನೆ ಬಡಿದಿಲ್ಲ ಅಂದಾನೆ ದಾದ ಅನ್ಪು ಯಾನೆ ಬರೋಡು ರಿವ್ಯೂ ಯಾನೆ ಕೊರೋಡು ಸೊ ತೂಕೆ ಕೆಲವು ಐಟಮ್ ಪೂರ ತೋಚ್ಪಾವೇರು ಮೂಲು ಸೊ ದಾಲ ಪ್ರೊಫೆಷನಲ್ ಎಂಕುಲ್ಡಲತ್ತು ಅಂಡ ತೂಕ ದಾದಂದು ಒಂಚೂರು ಬರ್ತದ 5 ನಿಮಿಷ ಅನ್ನಕ ಕೈ ಬೇನ ಹಾಕೊಂಡ್ಯಾರಿಗೆ ಕ್ಯಾಮರಾ ಮಾತಾಡಿನ ಸ್ಕೊಲವೆರಿಟಿ ಆತ ಸೊ ಸೂಪರ್ ತೂಕೆ ನೆಕ್ಸ್ಟ್ ಏನಾದ್ರು ಬಕ್ಕ ಪೂರ 2 ಜನ ಕುಕ್ನ ಬರ್ಪೇರು ಸೊ ಅಕುಲು ವಾನಮ್ ನಂಬರ್ ಬರ್ಪೇರು ತೂಕ ರೆಡಿ ಯಸ್ ರೆಡಿ ಗಾಯ್ಸ್ ಮೇರೆ ಕಲ ಮಾಹಿತಿ ನಿಕ್ಲೆ ಗೊತ್ತುಂಡತೆ ಮೊಳ್ಳಿ ತೋಜಾದಾನೆ ಮೇರ್ ಮಂಜಿ ಸುಲಭದ ಗೋಬಿ ಮಂಚೂರಿ ಎಂಚ ಮಲ್ಪುಂಡು ಬಂದು ಕೊಡ್ತೀರಿ ಪಕ್ಕ ಇಂಕ್ಲೆಗ್ ಐಕ್ ದಾದ ಪೂರ ಬೋರ್ಡ್ ಐಟಮ್ಸ್ ಇತ್ತೆ ತೋಜಾವೆ ನಿಕ್ಲೆಗ್ ಫಸ್ಟ್ ಗೆ ಎಂಕುಲು ರಡ್ ಕ್ಯಾಪ್ಸಿಕಮ್ ದೆತೊಂದ ಅದು ಪಕ್ಕ ಒಂದು ದೂದ್ ಪಾಡುವ ಬಣ್ಣ 10-15 ಬೋರ್ಡ್ ಹಾಕೊಂಡು ಅವೆನ್ ಪಾಡುವ ಬೆಳ್ಳುಳ್ಳಿನ ಅದು ಪಕ್ಕ ರಡ್ ನೀರುಳ್ಳಿ ದೆತೊಂದ ಅದು ಪಕ್ಕ ಕೊತ್ತಂಬರಿ ಸೊಪ್ಪು ದೆತೊಂದ ಅದು ಪಕ್ಕ ಒಂದು ರಡ್ ಕಾಯಿ ಮುಂಚಿ ದೆತೊಂದ ಪಕ್ಕ ಒಂದು ಮೂಜಿ ಕಾಲಿಫ್ಲವರ್ ದೆತೊಂದ ಅದು ಪಕ್ಕ ಒಂದು ಸೋಯಾ ಸಾಸ್ ಅದು ಪಕ್ಕ ಟೊಮೆಟೊ ಕೆಚಪ್ ಅದು ಪಕ್ಕ ರೆಡ್ ಚಿಲ್ಲಿ ಸಾಸ್ ಅದು ಪಕ್ಕ ಒಂದು ಕಲರ್ ಪೌಡರ್ ರೆಡ್ ಕಲರ್ ಪೌಡರ್ ಅವು ಪಕ್ಕ ಕಾರ್ನ್ ಫ್ಲೋರ್ ದೆತೊಂದ ಅಂತೆ ಸರಿ ಗಾಯಿಸಿತ್ತೆ ಪಕ್ಕ ಮೇನ್ ಎಣ್ಣೆ ಬೋಡತಿ ಎಣ್ಣೆ ಬರಿಟ್ಟೆ ಎಣ್ಣೆ ಬೋಡತಿ ಫಸ್ಟ್ಗೆ ಅಂಚ ಎಣ್ಣೆ ಇದೆ ತೊನ್ನೋದಿಲ್ಲ ಗಾಯ್ಸ್ ಈಗ ಆಲ್ಮೋಸ್ಟ್ ಪೂರ 3 ದಾಂಡ್ ಅವಾಗ ದಾಂಡ್ ಟಿಪ್ಸ್ ಇತ್ತಂದ ಬಂದೆ ನಮ್ಮ ವೀಕ್ಷಕರಿಗೆ ಓಕೆ ಟಿಪ್ಸ್ ಬಂತೆ ಕ್ಯಾಪ್ಸಿಕಮ್ ನಮ್ಮ ಯೂಸ್ ಮಾಡ್ತಂಡ ಇಮ್ಯುನಿಟಿ ಜಾಸ್ತಿ ಹಾಕೊಂಡು ಬಕ್ಕೊಂದು ಕಾಲಿಫ್ಲವರ್ ವಿಟಮಿನ್ ಸಿ ಉಂಟು ನೀರುಳ್ಳಿ ಉಂಡತೆ ಗೈಸ್ ಅವೇನ್ 3 ಉಂಡತೆ ಕಣ್ಣೀರು ಫ್ರೀ ತಿಕ್ಕೊಂಡಂಕ ಕಣ್ಣು ಸುದ್ದ ಮಲ್ಲಜ್ಜಿ
ಯಾಕಂದ್ರೆ ಅದಂತ ಮೋನೆ ಆಯ್ತಿದ್ದಿಲ್ಲ ಅಂದ್ರೆ ಅವು ದಾದನ ಭಯಂಕರ ಒಂದುಂಟು ಉರಿ ಪಂಡಾಂಗ ಖಾರ ಮಾತ್ರ ಡ್ರೈ ನೀರುಳ್ಳಿ ಒಂಚೂರು ಭಯಂಕರ ಖಾರ ನೀರುಳ್ಳಿ ಈ ಸಲ ನಡ್ದಂತ ಮೋನೆ ಕನ್ನಡ ಜಲಧಾರ ಹರಿ ಒಂದುಂಟು ಹಾಗೆ ಎರಡು ಮೊನ್ನೆ ಹಚ್ಚಿ ನಮ್ಮ ಮನೆ गाइस तुले इतन कॉलीफ्लावर उंडते अवेन बेपावे बेपानाग उप्पु पाडवे आइट दाद पूरी इत्तंड पूरा पिदे बर्पुंड आइट तुले अंची पाडोंदुले ಒಂತನ ಕೇತ್ ಪೋಡಾತ್ ನೀರು ಸರಿ ಕೊದ್ದೆ ಅವಳು ಕೊದ್ದೆ ಅದು ಮಾಡೋಡು गाइस ಒಂದು ತುಲೆ ಕಲರ್ ದೆತ್ತೊಂದು ರೆಡ್ ಕಲರ್ ಆಮೇಲೆ ಈ ಕಾರ್ನ್ ಫ್ಲವರ್ ಉಂಡತೆ ಐಕ್ ಪಾಡ್ದು ಕಲಪೊಡು ಬೊಕ್ಕ ಪಾಡ್ದು ನಮ್ಮ ಒಂದು ಬೇಪುಂಡತೆ ಕಾಲಿಫ್ಲವರ್ ಅವೆನ್ ಬೊಕ್ಕ ಮಿಕ್ಸ್ ಮಾಡ್ಕೊಡು ಇತ್ತೆ ಕಾಲಿಫ್ಲವರ್ ಬೇಯೊಂದುಂಡು ಐಕೋಸ್ಕರ ಯಾನ್ ಒಂದೆಂತ ಕಲಪೆ ಅಪ್ಪು ಬೊಕ್ಕ ತೆಕ್ಕೊನು ಬೊಕ್ಕ ನೆಕ್ಕೊಂತ ಉಪ್ಪು ಪಾಡ್ರೆಂಡು ಐಕ್ಲ ಒಂತ ಪಾಡ್ದೆ ಯಾನ್ ಬೊಕ್ಕ ನೆಕ್ಲ ಒಂತ ಪಾಡ್ಗ ಬೊಕ್ಕ ಟೇಸ್ಟ್ ಉಕ್ಕ ಏನ್ ಚಾಪುಂಡು ಉಪ್ಪು ಕಮ್ಮಿ ಆಂಡ ಉಪ್ಪು ಪಾಡ್ರೆಂಡು ನಾನು ನೀರು ಪಾಡ್ಗ ನೀರು ಪಾಡ್ ಕಲಪು ಮಾಸ್ಟರ್ ಶೆಫ್ ಕುಡ್ಲ ಏಂಚಿನ ಚೆಫ್ ಮಾರ್ರೆ ಎಲ್ಲ ಕಣನ ಗೊಂಜಿ ಕೇಂದಿರತಿ ಇಪ್ಪತ್ತು ಗೋಬಿ ಮಂಚೂರಿ ತಿನ್ನೋಡೊಂದು ಯಾರ ಎಕಾರ್ದಿಂಚಿ ದಂಟ ಬತ್ತೊಂದು ಕಾತೊಂದಿಲ್ಲ ಗೋಬಿ ಮಂಚೂರಿ ಬರ್ಪುಣೊಂದು ಆರ್ನ ಆಸೆ ಇದೆ ಕೊಂಚ ನಿರಾಸೆ ಮಲ್ಪುಂಡು ಅಂದು ಮಲ್ಪುಂಡು ಬಿಗರ್ ಸೀಂಟದು ಕಾತೊಂದಿಲ್ಲೇರು ಕಾತನ ಗೊತ್ತಿಜ್ಜಿ ಎಂಚಾಪುಣಂದು ಎಂಕುಲ್ಲ ಮಲ್ಪುವ ಗಾಯ್ಸ್ ತುಲೆ ಒಂದು ಚಪ್ಪೆ ಆಡು ಒಂದೇನಿತ್ತೆ ಆನ್ ಒಂಜಿ ತೋಪು ಪಾಡೊಂದುಲ್ಲೆ ತೋಪ ತೆಂಗಿನೊಂದು ಬಟಲ್ ಪಾಡೋಂದುಲ್ಲೆ ಗಾಯ್ಸ್ ಒಂದು ತುಲೆ ಕಡೆ ಆನ್ ಕಲತ್ತು ದೀತೀನಿ ನೆಕ್ ಉಪ್ಪು ಪಾಡ್ದಿಜ್ಜಿ ಇತ್ತ ಪಾಡೊಂದುಲ್ಲೆ ರುಚಿಗೆ ತಕ್ಕಷ್ಟು ಉಪ್ಪು ಜಾಸ್ತಿ ಹಾಕಿದ್ರೆ ತಪ್ಪು ಎಡಂಜಿ ಡೈಲಾಗ್ ಡೈಲಾಗ್ ಅಂತಾರೆ ಗೋಬಿದ ಆಸೆ ಬಂಜಿ ಪುರಿ ಬಿಲ್ತೊಂದು ಆಪಂಡು ಅಂತ ನೀರನ್ನು ಆ್ಯಡ್ ಮಾಡ್ತದ ರೇಪಂಡೆ ಕಾಡು ಕಲ್ಲತ್ತದೀತೆ ಗಾಯ್ಸ್ ಏನಿದೆ ಅವು ಕಲದ್ದಿತ್ತೈತೆ ಆತ ನೆಟ್ಟ ಒಂಚೂರು ಟೈಮ್ ವೇಸ್ಟ್ ಆಗ್ಬಿಡು ಅದಕ್ಕೋಸ್ಕರ ಈ ಗೋಬಿ ಮಂಚೂರ್ದ ಗ್ರೇವಿ ಉಂಡತೆ ಅವೇನು ಮಲ್ಪುಕ ಸುರೂಕೊಂತ ಎಣ್ಣೆ ಮಾಡೋಡು ಎಣ್ಣೆ ಕೊದ್ದಿ ಬೊಕ್ಕ ಬೆಳ್ಳುಳ್ಳಿ ಉಂಡತೆ ಬೆಳ್ಳುಳ್ಳಿ ಪಾಡ್ಗ ಅಂತ ಬೊಕ್ಕ ಕಾಯಿ ಮುಂಚಿ ಪಾಡ್ಗ ಇನ್ನೇನು ರಡ್ಡೆ ಎಲ್ಲ ಫ್ರೈ ಮಾಡ್ಕೊಡು ತುಲೆ ಗಾಯ್ಸ್ ಒಂದು ಬ್ರೌನ್ ಒಂಬತ್ತುಂಡು ನೆಕ್ಸ್ಟ್ ನೀರುಳ್ಳಿ ಪಾಡ್ಗ ನೆಕ್ಸ್ಟ್ ತುಲೆ ಒಂದು ಬ್ರೌನ್ ಒಂಬತ್ತುಂಡು ನೆಕ್ಸ್ಟ್ ನಮ್ಮ ಕ್ಯಾಪ್ಸಿಕಮ್ ಮೂರ್ದಿನ ಉಂಡ ತಯನ್ ಪಾಡ್ಗ ಒಂದಿಲ್ಲ ಒಂತೆ ಫ್ರೈ ಆಡೊಂಜಿ ಇನ್ನು 5 ನಿಮಿಷದಾತು ಫ್ರೈ ಮಾಡ್ಬೋದ ಗಾಯ್ಸ್ ತುಲೆ ಒಂದು ಆನೆ ಕಾಡು ಮೂಜಿ ಸಾಸ್ ಉಂಡು ಅವೇನು ರೆಡಿ ಮಾಡ್ತಿದ್ದೀನಿ ನೆಟ್ ರೆಡ್ ಸ್ಪೂನ್ ದಾತ್ ರೆಡ್ ಚಿಲ್ಲಿ ಸಾಸ್ ಉಂಡು ಅದ್ರ ಪಕ್ಕ 1 ಸ್ಪೂನ್ ದಾತ್ ಸೋಯಾ ಸಾಸ್ ಉಂಡು ಅದ್ರ ಪಕ್ಕ ಟೊಮೆಟೊ ಕೆಚಪ್ ಉಂಡು 1 ಸ್ಪೂನ್ ದಾತ್ ಸಾರಿ ಒಂದೇನಿತ್ತು ನಮ್ಮ ನೆಕ್ ಪಾಡ್ಗ ಪಾಡ್ಗನ ಅಂತ ಪ್ರೊಫೆಷನಲ್ ಟೈಪ್ ಬಂತು
ಆನ ನಮ್ಮ ಏತು ಪ್ರೊಫೆಷ್ನಲ್ ಅಂತ ಆಂಡಲ್ಲ ನಮ್ಮ ಊಟದ ಫುಡ್ ತಂಡಲ್ಲ ಊಟದ ಫುಡ್ಡೇ ಟೇಸ್ಟ್ ಊಟದ ಫುಡ್ ಡೆಪ್ಪುನು ನಂಗೆ ಜಸ್ಟ್ ಚೂರು ಬಾಯಿ ರುಚಿಗೆ ಆತೆ ಕಡೆ ಶೋ ಮಲ್ತದು ಮಿಕ್ಸ್ ಮಲ್ತದು ಬಿಡೋದು ಪರಿಮಳ ಬರೋದುಂಡೆ ತುಲೆ ಪೊಂಜೋಕ್ಲಿಗೆ ಪಂತೀರು ದಾದ ಬೇಲೆಂಡು ತುಲೆ ಒಂಜಿ ದಿನ ಕಿಚನ್ ಬರ್ತದೆ ಅರೆ ಕಣ್ಣಿಟ್ಟು ಪೂರ ನೀರು ಬರೋದುಂಡು ಅದು ಬಾಬಾ ಗಾಯ್ಸ್ ತುಲೆ ಎಣ್ಣೆ ದೀಚ ಮುಳ್ಳು ಬೆಚ್ಚಾರೆ ಇತ್ತೆ ಒಂದೇನು ಉಂಡತೆ ಈ ಕಡೆ ಪಾಡ್ದಿಕ್ಕಿನ ಅದೇನು ಪಾಡ್ಗ ಫ್ರೈ ಮಾಡ್ಬೇಕ ಕಾಯಿಸ್ತುಲೆ ಇತ್ತೆ ನಮ್ಮ ಒಂದು ಫ್ರೈ ಆಂಡ್ ಗೋಬಿ ಪೂರ ನೆಕ್ಸ್ಟ್ ನಾನಂತ ಒಂಜಿ ಚಮಚದ ಹತ್ತು ಕಾರ್ನ್ಫ್ಲೋರ್ದ ತೊಂದೆ ನೆಕ್ಕೊಂತ ನೀರು ಪಾಡ್ಗ ಅಂತೆ ನೀರು ಪಾಡ್ದು ಇಂಚ ಕಲಪಡು ಬೊಕ್ಕ ಗಾಯಿಸಿ ನಾನು ಕಡ್ನಿಕ್ಲೆ ಪಂಡ್ರೆ ತಕ್ಕೊಂಡು ಈ ಗೋಬಿ ಮಂಚೂರಿಯನ್ ಕಲಪ್ನಾಗ ಕಾರ್ನ್ಫ್ಲೋರ್ ಬೊಕ್ಕ ಉಪ್ಪು ಬೊಕ್ಕ ರೆಡ್ ಕಲರ್ ಪೌಡರ್ ಆಯ್ತ ನಡುಟು ಕೂಡ ನಾನು ಚೂರು ಮೈದ ಒಂಜಿ ಚಮಚದ ಮೈದದ ತೊಂದೆ ಬಂಡ ಇದರಿಂದ ನಾರ್ಮಲ್ ಅದು ನಮ್ಮ ಕಾರ್ನ್ಫ್ಲೋರ್ನು ದೊಡ್ಡ ಕಲಪ್ನಾಗ ಅವು ಒಂಜಕ್ಕೊಂಜು ಕಂಟುಂಡು ಅವೇ ಮೈದ ಪಾಡಂಡ ಅವು ಅಂತ ಬಿಡಿ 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 ಅದು ಬರ್ಪುಂಡು ಅದಕ್ಕೋಸ್ಕರ ನಮ್ಮ ಒಂಜಿ ಚಮಚದ ಬಿಡಿ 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 ಅದು ಅದಕ್ಕೆ ಒಂಜಿ ಚಮಚದ ಮೈದದ ತೊಂದು ಇತ್ತೆ ಅನ್ನೋದನ್ನು ಕಲತ್ತಿತ್ತೆ ನಾವು ಈ ಕಡೆ ಮಂದತೆ ಇದು ಫ್ರೈ ಮಂದತೆ ನೀರುಳ್ಳಿ ಬರಬಾರ್ದು ಅದಕ್ಕಂತೆ ಪಾಡ್ಗ ಪಾಡು ಅದು ಟೇಸ್ಟ್ ಲಾಯ್ಕ್ ಬರ್ಪುಂಡು ನೆಟ್ ಇಂಚ ಪಾಡಂಡ ನೆಕ್ಕೆ ನಾನು ಉಪ್ಪು ಪಾಡ್ದಿಜಿ ದಪಂಡ ಸೋಯಾ ಸಾಸೆ ಒಂತ ಉಪ್ಪು ಅದಕ್ಕೋಸ್ಕರ ಒಂದೇನು ಪಾಡ್ದು ಬೊಕ್ಕ ತೂದು ಉಪ್ಪು ಕಮ್ಮಿ ಆಂಡ ಬೊಕ್ಕ ಲಾಸ್ಟ್ ಪಾಡೋಲಿ ಒಂದೆಂತ ನಮ್ಮ ಆ್ಯಡ್ ಮಾಡ್ಬೇಕ ರಾಪಾಂಡೈತೆ ಎನ್ನ ಮುಸುಂಟು ಪುರ ಬೂರು ಮುಸುಂಟು ಮಾತ ಬೂರು ನಮ್ಮ అంటే ఆపుడు ఇంత పోపుడు ఇంత పోపుడు ಗೊತ್ತು ಜಕಮ್ಮ ಅಕ್ಕಲ್ಲ ಇಂಚ ಪುಗೆಲ್ಲ ಬರ್ಬಿಡತಿ ನಿಂಚು ಮಿಕ್ಕಿಂತ ತೂಗುತ್ತಾನೆ ನಮ್ಮ ಗೊತ್ತು ಜಿ ನಮ್ಮ ಅಂತ ಇಲ್ಲದ ಗೋಬಿ ಮಂಚೂರಿ ಅದೇ ಗೋಬಿ ಮಂಚೂರಿದೆಲ್ಲ ಕಿಜ್ಜಿ ಗೋಬಿ ಮಂಚೂರಿದೆಲ್ಲ ಕಿಜ್ಜೆ ತೋಜೆ ಗಾಯ್ಸ್ ಒಂದು ಗೋಬಿ ಮಂಚೂರಿದೆಲ್ಲ ಕಣಕ್ಲೆ ತೋಜೊಂದಿಜ್ಜೆ ಸೊ ಗಾಯ್ಸ್ ನಾನು ತ್ಯಾನ್ ಹಿಟ್ ಮಾಡ್ತೈತೆ ನಾನು ಲಾಸ್ಟ್ದಲ್ಲಿ ಕೊತ್ತಂಬರಿ ಸೊಪ್ಪು ಮಾಡ್ದೆ ಇತ್ತೆ ನಮ್ಮ ಗೋಬಿ ಮಂಚೂರಿ ರೆಡಿ ಆಡು ತೆನ್ನ ಕಣನೆ ಒಂಜಿ ಟೇಸ್ಟ್ ವರ ಬರ್ಪೇರು ಎಸ್ ಗೋಬಿ ಮಂಚೂರಿ ಮಲ್ತೇರು ಗೋಬಿ ಮಂಚೂರಿ ಎಂಚಂಡು ತೂಕ ಅಮ್ಮ ತಿನ್ನೊಂದುಲ್ಲೇರು ಎಂಚಂಡಿ ತಿನ್ನೊಲ್ಯಾ ಗೋಬಿ ಮಂಚೂರಿ ಲೆಕ್ಕ ನಿಂಡು ಅನ್ನೊಂದುಲ್ಲೇರು ಸೊ 60 ಬಂತು ಬರಲೆ ಬರೀ ಅದನ್ನ ರುಚಿ ಬರ್ತದೆ ಬರಲೆ ಉಂಡು ಅಪ್ಪು ತಿಂದೆ ಒಂದು ತುಕ ಎಂತ ಒಂದು ಟೇಸ್ಟ್ ಬನ್ನಿ ಅಮ್ಮ ಕೊನ್ನಿ ಬಾರಿ ಬಾಲೆ
ಮಾಮುಗು ಬಾಬು కరెక్ట్ మనరండ ಗೋಬಿ ಮಂಚೂರಿ ಲಕ್ಕನೆ ಉಂಟು ಒಂತ ಡೋಂಗಿ ಮಲ್ತಿಲ್ಲ ಕಾಣ ಅಂದೆಂಕ್ ಅದೇ ಅಕಲ್ಲಂತೆ ಕಟ್ಟ ಮೀಟ ಪುರಪಾಡು ಅಕಲ್ ದಾದ ನೆಕ್ಸ್ಟ್ ಪಾಡುವೇರ ಅಂದದೆ ನಮ್ಮ ಹೋಮ್ ಮೇಡ್ ಅದೇ ಎಸ್ ಅಕಲ್ ಟೇಸ್ಟಿಂಗ್ ಪೌಡರ್ ಪಾಡ್ದಿರು ಸೊ ಅಕಲ್ನ ಗೋಬಿ ಮಂಚೂರಿ ಮೇರೆಂಕ್ ಗೋಬಿ ಮಂಚೂರಿ ಇಂದು ಡೋಂಗಿ ಮಲ್ತೀರಿ ಸೊ ಡೋಂಗಿ ಮಂಚೂರಿ ಅಂದು ಡೋಂಗಿ ಮಂಚೂರಿ ಲಕ್ಕನೆ ಉಂಡು ಹೆಂಗೊಂದು ಬೈ ಕೊಡ್ಲಿ ಸುಕೆ ನಮಗೆ ಒಂದು ಹೆಲ್ತ್ ಈಸ್ ವೆಲ್ತ್ ಅತೆ ಅಡುಂಡು ಅಂತೆ ಟೇಸ್ಟ್ ಉಂಡು ದಾದ ನಾನು ಟೇಸ್ಟಿಂಗ್ ಪೌಡರ್ ದಾದ ನಾನು ಚೂರು ಪಾಡ್ದಿರ ದಾದ ನಾತೆ ಅಕಲ್ ಟೇಸ್ಟಿಂಗ್ ಪೌಡರ್ ಪಾಡುವೇರು ಇನ್ನೊಂದಿಲ್ಲ ನಾನು ಸೊ ಬಾರಿ ಶೋಕಾತನ್ ಮಾತ್ರ ಮಾರ ಎಂತ ಅಂಗಡಿ ಮಾಡ್ಕನ ಅಂಗಡಿ ಒಂಜಿನಾಗೆ ಬಚ್ಚನೆ ಇಂಕ್ ಒಂಜಿ ಸರಿ ಗಾಯ್ಸ್ ಬಾಯ್ ನಿಕಲೆಗಳು ಅಂತ ಕೊಡ್ತುವ ಅದನ್ನ ಮೊಬೈಲ್ ಕೊರ್ರೆ ಆಪು ಜೊತೆ ಎಂಗುಲು ತಿನ್ಪಾವೆ ನಿಕಲ ಬಾಗತ್ತೆ ಒಂಚೂರು ಎಂಗುಲು ಗೋಬಿ ಮಂಚೂರಿ ಎಂಜಾಯ್ ಅಲ್ಪ ನಿಕುಲು ನಿಕಲೆ ಕೊಂಚ ನೆಕ್ಸ್ಟ್ ದಾದ ಅಂಪೇರಿಯಾ ಯಾಸ್ ಅಲ ಕಜಾಲಿ ನಾಮಿಗೆ ತಿನ್ಪ ಒಂದಿಲ್ಲ 60 ಮಲ್ಲೇಜ್ ಸೊ ನೆಕ್ಸ್ಟ್ ಬ್ಲಾಗ್ ದಿಕ್ಕ ಗಾಯ್ಸ್ ಸೊ ಎಂಕುಲು ಒಂಜಿ ಗೋಬಿ ಮಂಚೂರಿ ಎಂಜಾಯ್ ಮಲ್ಪ ಬಾರಿ ಶೋಕ ಆತಂಡು ಸೂಪರ್ ಆತಂಡು ದಾಲ ನಮ್ಮ ಕುಕಿಂಗ್ ಚಾನಲ್ ಹತ್ತು ಅಂಡಲ ಜಾಲಿ ಇಲ್ಲಿ ಒಂಜಿ ದಾದ ಅನ್ಪೇರು ಗಾಯ್ಸ್ ಎಂಗ್ಲು ಪಿದಾ ಗೋಬಿನ ಒಂಚೂರು ಪ್ಲಾನ್ ಕ್ಯಾನ್ಸಲ್ ಆದ ಒಂಚೂರು ಗೋಬಿ ಮಂಚೂರಿ ಮಲ್ತ ಸೊ ಮೇರೆ ಬಾಲ್ದೆ ಗೊಬ್ಬು ನೆಟ್ಟಿರ್ಲಿರು ಸೊ ಇಂಚೇನೆ ಮಾತ ವ್ಲಾಗ್ ಜಾಲಿ ಯಾರು ಸೊ ಸೂಪರ್ ನಮ್ಮೊಂದು ವ್ಲಾಗ್ ತುಗೆ ನೆಕ್ಸ್ಟ್ ದಿಕ್ಕ ನಮ್ಮ ಸೊ ನೆಕ್ಸ್ಟ್ ಒಂಜಿ ಒಪ್ಪಿ ಅಂಚಿನ ವ್ಲಾಗ್ ಉಂಡು ಮೇರೆ ಮನಿ ಬಿದ್ದೇರು ಮೇರೆ ಬಾಲ್ದೆ ಒಟ್ಟು ಬಕ್ಕ ಗೋಬಿ ಇನ್ಪು ನೆಟ್ಟು ಬಿಸಿ ಇಲ್ಲೇರು ಸೊ ಬಾಯ್ ಮಾತಾಡಿಗ್ಲ ತಿಕ್ಕ ಬಾಯ್ ಎನ್ನ ಈ ರೆಸಿಪಿ ತೂತ್ ಮಲ್ಪ್ಲೇವೆ ಮಾತಾ ಚಾತ ನಂಗೆ ಪಲ್ಲೆ ಬಕ್ಕ ಇಲ್ಲ ಮಲ್ತದೆ ಎನ್ನ ವಾಯ್ಸ್ಲ ಮಾಡು ಸರಿ ಬಾಯ್ ಅಮ್ಮ ಫುಲ್ಲು ಸಾಕಾತೇರು ಸಾಕಾತನಿ ಬಾಯ್ ಬಾಯ್